ಏನ ಸಾಯೋ ಬೊಂಡ ಏನ ಏನ ಸಾಯೋ ಬೊಂಡ ಬೊಂಡ ಬರ್ಪಿನೆ ಬೊಂಡನೆ ಮಲ್ಲಿಗೆ ಆತಣ್ಣ ಮಮ್ಮಿ ಲಾಸ್ಟ್ ಟೈಮ್ ಮಸ್ತ್ ಇತ್ತಣ್ಣ ಉಂಡು ಎಲ್ಲಿಲ್ಲ ಇಂದು ಎಲ್ಲದಣ್ಣ ದೂರ ತಾರ ಇದ್ದ ಪೇರ್ಲ ಇಡ್ಲಿಲ್ಲ ಅತ್ತೆ ಸಾಯಿ ಸೆಮೆದಡ್ಡೆಲ್ನ ಇಡ್ಲಿಲ್ಲ ತಾರ ಇದ್ದ ಪೇರೆಡ್ ತಿನ್ನೊಂದುಲ್ಲೆ ಐಶಿ ಬಾಮ್ಮ ಏನ ಅಂಬದಾದೆ ಮಮ್ಮ ಅಂತಂದುಂಡತೆ ಆಯ್ ಮಾತಾಡಲ್ಲ ಸಾಯಿಗೆ ನಾನು ವೀಡಿಯೋ ಮಾಡ್ತಾರೆ ಬಲ್ಲಿಗೆ ಎಂಕಲ್ ಕೋಡೆ ಆಟಕ್ಕೆ ಹೋದ್ ಹೋಯ್ತು ಜೈದಿನ ಅಕ್ಕಲ್ ಲಕ್ಕದ ಶಾಪಿಂಗ್ ಪೂರ ಅದು ಬೊಕ್ಕ ಬುಟಿಕ್ ಪೋರೆತ್ತಂಡ ಓಕೆ ಓಕೆ ಅಂಚ ಸಾರಿದ ಬ್ಲೌಸ್ ಸ್ಟಿಚಿಂಗ್ ಬೊಕ್ಕ ಮೆಹಂದಿದ ಡ್ರೆಸ್ ಪೂರ ಸ್ಟಿಚಿಂಗ್ ಕೊರೆತ್ತಂಡ ಅವೇನು ಕೊಡ್ದು ಬತ್ತ ಬೊಕ್ಕ ಅಂತ ಗೋಲ್ಡ್ ಶಾಪಿಂಗ್ ಅಂಡ ಅಂಚೈತೆ ಟೈಮ್ 4 ಗಂಟೆ ಅವ್ನು ಬತ್ತಂಡ ಬಡ ಉಂಡು ಜೋರು ಅಂಚ ರೆಸ್ಟೋರೆಂಟ್ ನಾಡು ಎಂಕಲ್ ಮಚಿಲಿ ಪೋಯಿಂದೆ ನೀನಿ ಅಂಡ ಮಚಿಲಿ ಬಂದ ಡಿಸಪಾಯಿಂಟೆಡ್ ಅತ್ತೆ ಅಂದ ಅವಾ ಹೆಂಗೆ ಕಾಕ ಅವ್ನು ಪನ್ ನಮ್ಮೈತೆ ಕೋಡೆದ ರೆಸ್ಟೋರೆಂಟಿಗೆ ಬತ್ತ ಸಾಯಿ ಪ್ಯಾಲೇಸ್ಗೆ ದಯಪಂಡ ಟೈಮ್ 4 o'clock ಅಂಡ ಓಲ್ ವನಸ್ಟಿಕ್ ಒಂದಿಚ್ಚಿ ಬೈಕಿಂದ ಸ್ನ್ಯಾಕ್ಸ್ ತಿಂತ ಅಂದ ಓಕೆ ಬರೋದು ಗೀ ರೋಸ್ಟ್ ಸ್ಮೆಲ್ ತುಲೆ ಗೀ ರೋಸ್ಟ್ ನಮ್ಮ ಇತ್ತ ಅಣ್ಣನ ಪಣ್ಣ ಮದಿಮಾಯನ ಕ್ಲೋಸ್ ದಪ್ಪರೆ ಸಿಗ್ನೇಚರ್ಗೆ ಬತ್ತ ನಮ್ಮ ಮದ್ಮಾಯನ ಶಾಪಿಂಗ್ ಅವನುಂಡು ಸಾಯಿ ಫೋಟೋಗೆ ತೊಂದುಲ್ಲೆ ಶಾಲೆಗೆ ಕಡಪ್ಪ ದಿನ ಗೊತ್ತು ನಮ್ಮ ಮ್ಯಾಂಗ್ಳೂರ್ದ ಸಿಗ್ನೇಚರ್ ಶಾಪಿಗೆ ಬೈದ ಮದಿಮಾಯನ ಶಾಪಿಂಗ್ ಮನ್ಪರೆ ಮದಿಮಾಯನ ಮದ್ಮದ ಡ್ರೆಸ್ ಇರಗಲ ಮನ್ಪರಂಡೆ ಸ್ಟೈಲ್ ಐಟ ಸಿಗ್ನೇಚರ್ ದಿಸ್ ಸ್ಟೈಲ್ ಐಟ್ ಎಂಕ್ ಎಂಚ ಖುಷಿ ಅಪ್ಪ ನಂಚ ಪೋನೊಟ್ಟಿಗೆ ಅಂದ my god neck okay huh
ಫ್ಲೋರ್ ಪಾರ್ಟಿ ಗೊತ್ತಾಗ್ಜಿ ಓಪನ್ ಕೊಡು ಬ್ಯಾಂಗ್